ದೊಡ್ಡನ ಕಾಂಡೆ ಕಾಂಡೆ ಗಿಫ್ಟ್ ತೆಪ್ಪು ಏನ ಸಾಯೋ ಏನಿಂದು ಏನು ಏನ ಸಾಯೋ ಹಾಯ್ ಹಾಯ್ ಮನ್ಪ್ಲೆ ಎಂಕ್ಲಿತ್ತ ಟೆಂಪಲ್ పోందుಲ್ಲ ಅತ್ತೆ సాయిన పప్ప పిక్ మంతేర టెంపుల్ పోయార లేకుండా సాయిన పప్పకు ఆఫీస్ ఒక సాయిನ ದೊಡ್ಡ ಗೋಂತೆ ಸಾಕ ಒಂದು ಅಂಚ ಆರು ಬೊಕ್ಕ ವನಸಕ್ಕೆ ಬರ್ಬೇಕು ನಮ್ಮನೊಟ್ಟಿಗೆ ಅತ್ತೆ ಹಾಯ್ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ 이제 오래 볼 인지버예 야 बोडे रे गा साई कॉफी बोडे ಟೆಂಪಲ್ ಪೂರ ಪೋದು ಬತ್ತದಾಂಡ ಅಂಚೆತ್ತ ಏನ ಸಾಯಿನ ಬರ್ಡೇ ಡಿನ್ನರ್ ಪೋಯರ ರೆಡಿ ಆವಂದುಲ್ಲ ಆಂಬ್ಯುಲೆನ್ಸ್ من حكام المميزين الحكم رابع في كأس العالم తీసుకెళ్ళు ఓకే పోయి పోయి
لكن في 112 برناردو سيلفا رونالدو ادي امامنا رونالدو وجه ادي عبدالله نشوف اللي بيلعبوا جبل النادي ده باص عليه طبعا يعني العقوبات اللي على روسيا بعد غزو اوكرانيا اسمع فلامينجو على سبعه اتلتيكو باراديزي طبعا في نطاق فاول للبرتغال فاول حضور جماهيري كبير ಎಂತ ಮಾಡ್ಬೋದು ಎಂತ ಮಾಡ್ಬೋದು ಎಂತ ಮಾಡ್ಬೋದು ಏನು ಎಂತ ಮಾಡ್ಬೋದು ಬರ್ಡ್ ಎಂತ ಮಾಡ್ಬೋದು ಬರ್ಡ್ ಎಂತ ಮಾಡ್ಬೋದು Duro popine re. Duro popine. Chewing gum and put it again. What a birthday celebrate month dini chewing gum and Robin ate. ಅಂದಿರ್ನ ವ್ಯಾಕ್ಸಿನೇಷನ್ ಏನಿ ಏನಮ್ಮಂತೀನಿ ಸಾಯ್ ಏನಮ್ಮಂತೀನಿ ರೇಗ ಓಡೆ ಚೂಯಿಂಕ್ ಬಂತೀನಿ ತೋಜಲೆ ಮಮ್ಮಗ ಓಡೆ ಚೂಯಿಂಕ್